ಹಾಯ್, ಯಾನ್ ಮಲ್ಪುನ ರೆಸಿಪಿ ಆಟಿ ತಿಂಗೊಲ್ದ ಸ್ಪೆಷಲ್ ಒಂಜಿ ರೆಸಿಪಿ. ಆಟಿ ತಿಂಗೊಲ್ಡು ಪೂರ ಒಂದು ರೆಸಿಪಿ ಜಾಸ್ತಿ ಆದ್ ಮಲ್ಪೆರು. ಅಂಚಿನ ಒಂಜಿ ರೆಸಿಪಿ ನಿಗಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ನಿಗುಲು ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ನಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಅಂಚನೆ ಆಟಿ ತಿಂಗೊಲ್ಡು ತಿನ್ಪಿನ ಸ್ಪೆಷಲ್ ಪೂರ ರೆಸಿಪಿ ಯಾನ್ ನಿಗಲ್ನೊಟ್ಟು ಶೇರ್ ಮಲ್ಪರೆ ಉಲ್ಲೆ. ಇನಿ ಯಾನ್ ಒಂಜಿ ಫಸ್ಟ್ ಒಂಜಿ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ವಿಡಿಯೋನು ನಿಗುಲು ಸ್ಕಿಪ್ ಮಲ್ಪಂದೆ ತೂಲೆ. ಯಾನ್ ಕಜೆ ಉರ್ಪೆಲ್ ಅರಿಗೆ ತೊಂದೆ ಒಂಜಿ 1/4 ಕೆಜಿ ದಾತ ಅರಿಗೆ ತೊಂದೆ. ಒಂದು ಅರಿಕ್ ನೀರು ಪಾಡ್ದು ಅರ್ಕಂಜಿ ಪೂರ ಕಲೆದು ಅಂತೆ ಪೊರ್ತು ನನೆ ಒಡ್ದೆ ಒಂದು ಸರಿ ಅರಿ ಪೊರ್ತು ನನೆರೆ ಬುಡ್ಪೆ. ಇತ್ತೆ ಅರಿ ಸರಿ ಬೊದುಲ್ದುಂಡು. ಬೊದುಲಿನೆಡ್ ಬೊಕ್ಕ ಇತ್ತೆ ಮಿಕ್ಸಿ ಜಾರ್ ಪಾಡ್ಗೆ ತೊಂದೆ. ನೆಕ್ಕೊಂತೆ ರುಚಿಕ್ ಬೋಡಾಯಿನತ್ ಉಪ್ಪು ಪಾಡ್ದು ನೆನ್ ಸಣ್ಣ ಗ್ರೈಂಡ್ ಮಲ್ತುದು ಗೆತೊನುವೆನ್. ರಡ್ಡ್ ಸರಿ ಗ್ರೈಂಡ್ ಮಲ್ಪೊಡಾಪುಂಡು. ಗ್ರೈಂಡ್ ಮಲ್ತುದಲ್ಲೇ ಬಂದ ರೆಡಿ ಆತುಂಡು. ನೆಕ್ ಯಾನ್ ನುರ್ಗೆ ತುಪ್ಪು ಪಾಡೊಂದುಲ್ಲೆ. ನುರ್ಗೆ ತುಪ್ಪು ಪಾಡ್ದು ನೆನ್ ಮಿಕ್ಸ್ ಮಲ್ಪರೆ ಉಂಡು. ಬೇತೆ ಯಾನ್ ದಾಲ ಪಾಡೊಂದಿಜ್ಜಿ, ಖಾಲಿ ನುರ್ಗೆ ತುಪ್ಪು ಮಾತ್ರ ಪಾಡ್ನಿ ಬೊಕ ಉಪ್ಪು ಪಾಡ್ನಿ ಅರಿ ಈತೆ. ನೆನ್ ಸರಿ ಮಿಕ್ಸ್ ಮಲ್ಪುವೆ ವರ. ಮಿಕ್ಸ್ ಆದ್ ರೆಡಿ ಆತುಂಡು. ನೆತ್ತ ಯಾನ್ ಗಟ್ಟಿ ಪತ್ತಾವೊಡೊಂದುಲ್ಲೆ. ಐಕ್ ತೊಂದುರುಡು ನೀರ್ ಮೈತುದು ದೀತೆ ಯಾನ್. ತೊಂದುರುದ ನೀರ್ ಸಿಕೆ ಬರಡ್ ಅದ ಮುಟ್ಟ ಇತ್ತೆ ಯಾನ್ ನೆಕ್ ಗಟ್ಟಿ ರೆಡಿ ಮಲ್ಪುವೆ. ಯಾನ್ ತೆಕ್ಕಿದಿರೆಗೆ ತೊಂದೆ ಪೆಲಕಾಯಿ ಗಟ್ಟಿ ಮಲ್ಪುನ ಇರೆ ಹೆಚ್ಚಾದ್ ನೆಟ್ಟೆ ಪೆಲಕಾಯಿದ ಗಟ್ಟಿ ಮಲ್ಪುನ ಅವೇ ತೆಕ್ಕಿದಿರೆ ಯಾನ್ ಬಂದ ಪಾಡ್ದು ಬೇಯರ್ ದೀಪೆ. ಪುಂಡಿ ಮಲ್ತುದ್ಲ ದೀವೊಲಿ ಆಂಡ ತೆಕ್ಕಿದಿರೆಡ್ ದೀಂಡ ಐತ ಅಂತೆ ಕಮ್ಮೆನೆಲ ಎಡ್ಡೆ ಇರ್ಪುಂಡು ಬೊಕ್ಕ ಕಲರ್ ಬರ್ಪುಂಡು ತೆಕ್ಕಿದಿರೆತ. ಅಂಚಾದ್ ಯಾನ್ ತೆಕ್ಕಿದಿರೆಡ್ ಬೇಯರೆ ದೀವೊಂದುಲ್ಲೆ ಉಂದೆನ್. ಇರೆ ಇಜ್ಜಿಂದಾಂಡ ಪುಂಡಿ ಮಲ್ತುದ್ಲ ದೀವೊಲಿ, ಇಜ್ಜ ಬಾರೆದಿರೆಟ್ಲ ಗಟ್ಟಿ ಪತ್ತಾದ್ ದೀವೊಲಿ. ತುಂದುರ್ದ ನೀರು ಬೆಚ್ಚ ಬೈದುಂಡು. ಗಟ್ಟಿ ಪತ್ತದ ಎಣ್ಣೆಕ್ ದೀಪೆ. ಎನ್ನ ಜಾಸ್ತಿ ಗಟ್ಟಿ ಆತಿಜಿ, ಆತಿನಿ ಮೂಜಿ ಗಟ್ಟಿ. ಸಿಕೆ ಸರಿ ಸಿಕೆ ನೀರು ಪೂರೆಗ್ ಒಂಜಿ ನಡುಟು ಗ್ಯಾಪ್ ದೀದ್ ಒಂದು ಗಟ್ಟಿನ ಬೇಯರೆ ದೀವೊಡು. ಮೂಜೆ ಗಟ್ಟಿ. ತುಂದುರ್ದ ಬಾಯಿ ಮುಚ್ಚಿದ್ ಬೇಯರೆ ಬುಡ್ಪೆ. ಬೇಯರೆ ಗ್ಯಾಸ್ ದ ಫ್ಲೇಮ್ ಎಂಚ ಇಪ್ಪುಂಡು, ಕೆಲವು ಫಾಸ್ಟ್ ಇಪ್ಪುಂಡು ಅಂತ ಸ್ಲೋ ಇಪ್ಪುಂಡು. ಅವು ಬೇಯ್ತನ ತೂದು ಜಾವದ್ ದೀವೊಲಿ. ಎನ್ನ ಒಂದು ಗಟ್ಟಿ ಬೇಯೊಂದು ಬೈದುಂಡು. ಎಣ್ಣೆ ಕೆಲಗ ತೋಜವೆನ್ನೆತ್ತ ಬಾಯಿಗೆತ್ತದು ಗಟ್ಟಿದ ಕಲರ್ ಎಂಚ ಚೇಂಜ್ ಆತುಂಡು ಪಂದ್. ಗಟ್ಟಿ ಬೇಯ್ದುಂಡು. ತೆಕ್ಕಿದಿರೆತ ಕಲರ್ ಚೇಂಜ್ ಆದ್ ಗಟ್ಟಿಗ್ಲ ಕಲರ್ ಬರ್ಪುಂಡವು. ಚಪ್ಪಾಕಿನ ತೋಜಾವೈತೆ. ಗಟ್ಟಿ ಚಪ್ಪೆ ಆತುಂಡು. ಉಂದೆನ್ ಕಟ್ ಮಲ್ಪರೆಲ ಉಂಡು. ಗಟ್ಟಿ ತುಲೆ ತೆಕ್ಕಿದಿರೆತ ಕಲರ್ಲ ಬೈದುಂಡು. ಪೆಲಕಾಯಿದ ಗಟ್ಟಿ ಮಲ್ಪನಾಲ ಎಂಚನೆ ಕಲರ್ ಬರ್ಪುಂಡೆ ಅಂಚನೆ ಬೈದುಂಡು. ಉಂದೆನ್ ಸಣ್ಣ ಮೂರ್ದು ಗೆತೊನುವೆನ್. ಇಂಚ ಸಣ್ಣ ಮೂರ್ದು ಗೆತೊಂದೆ. ನೆಕ್ಕೆ ಯಾನ್ ಉರ್ದು ಅಡ್ ಮೆತ್ತೆ ಅಡ್ ದಾಲ ಪಾಡ್ದಿಜ್ಜಿ. ಕೆಲವರು ಪಾಡುವೆರ್ ಮಸ್ತ್ ನಸೆ ಆಪುಂಡು. ಇಂಗೊಂದು ಮಸ್ತ್ ನಸೆ ಅವರೆಲ್ಲ ಇಜ್ಜಿ. ಯಾನ್ ದಾಯೆಗಂದ್ಲ ಪನ್ಪೆ ನಿಕ್ಲೆಗ್. ಇತ್ತೆ ನೆಕ್ ಅರೆಪು ರೆಡಿ ಮಲ್ಪೆ. ಮಂಜೊಲು, ಉರ್ದ ಬೇಳೆ ಬೊಕ ಕಡಲೆಬೇಳೆ, ಪೊದ್ದಿನ, ಕೊತ್ತಂಬರಿ, ಚೂರು ಜೀರಿಗೆ, ಮುಂಚಿ, ತಾರಾಯಿ. ತಾರಾಯಿ ಬುಡ್ದು ಮಂಜೊಲು ಬುಡ್ದು ಬೊಕ ಪೂರ ಪುದ್ದಿನ ಸಾಮಾನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತ್ ಗೆತೊನುವೆನ್. ಇಂಚಿ ಕಡಾಯಿ ದೀತೆ ಒಂಜಿ ಕಡೆಗ್ ಒಂತೆ ತಾರೆದೆಣ್ಣೆ ಪಾಡುವೆನ್. ಎಣ್ಣೆ ಒಂಚೂರು ಬೆಚ್ಚ ಆವಡ್. ಎಣ್ಣೆ ಬೆಚ್ಚ ಆವೊಂದು ಬೈತುಂಡು. ನೆಕ್ ಸಾಸಿಮಿ ಪಾಡುವೆ ಒಗ್ಗರಣೆಗ್. ಸಾಸಿಮಿ ಇತ್ತೆ ಪಟ ಪಟ ಪನಿ ಬೊಕ್ಕ ನೆಕ್ ಉರ್ದ ಬೇಳೆ ಪಾಡುವೆನ್ ಒಗ್ಗರಣೆಗ್. ನಿಗುಲು ವಾ ಟೈಪುಡು ಪತ್ರಡ್ಡೆ ಮಲ್ಪರೆ ಗೊತ್ತುಜಿ. ಇಂಚ ವರ ಟ್ರೈ ಮಲ್ತುದು ತೂಲೆ. ಉಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಉರ್ದ ಬೇಳೆನ್ ಒಂಚೂರು ಪೊತ್ಪುವೆನ್. ನೀರುಳ್ಳಿ ಒಂತೆ ಫ್ರೈ ಮಲ್ಪುಗ. ನೀರುಳ್ಳಿ ಅರೆಪು ಕೊದ್ಯನಗಲ ಪಾಡುವೆರ್. ಯಾನ್ ಒಗ್ಗರಣೆ ದೀದ್ ಇಂಚ ಮಲ್ತೊಂದುಲ್ಲೆ. ನೀರುಳ್ಳಿ ಒಂಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಮಲ್ಪುಗ. ಇತ್ತೆ ನೆಕ್ ರಡ್ಡ್ ಬೇರ್ ಸೊಪ್ಪುಲ ಪಾಡುಂಡೆ. ಒಂತೆ ನೀರುಳ್ಳಿದ ಕಲರ್ಲ ಚೇಂಜ್ ಆವೊಂದು ಬತ್ತುಂಡು. ಉದ್ದ ಬೇಳೆ ಪೂರ ಪಾಂಡ ಕಮ್ಮೆನೆ ಇಪ್ಪುಂಡು ಬೊಕ ರುಚಿಲ ಮಸ್ತ್ ಎಡ್ಡೆ ಬರ್ಪುಂಡು ನೆತ್ತ. ನೀರುಳ್ಳಿ ಎಡ್ಡೆಡ್ ಫ್ರೈ ಆತುಂಡು ನೆಕ್ಕ್ ಕಡಿದಿತ್ತಿನ ಅರೆಪುನ್ ಪಾಡೊಂದುಲ್ಲೆನ್. ಅರೆಪುಗ್ಲ ಅಂಚನೆ ರಡ್ಡ್ ಉರ್ದ ಬೇಳೆಲ ಕಡಲೆ ಬೇಳೆಲ ಪೊತ್ತುದು ಪಾಡ್ದೆನ್. ಅರೆಪು ಮಸ್ತ್ ದಪ್ಪ ಉಂಡತೆ ನೆಕ್ಕ್ ಏತ್ ಬೋಡು ಆತ್ ನೀರು ಪಾಡೊಡು ಆಪುಂಡು. ಒಂತೆ ನೀರು ಪಾಡೊನ್ವೆನ್. ಉಂದು ಮಸ್ತ್ ದಪ್ಪ ಉಂಡು. ನಮ ಗಟ್ಟಿ ಮಲ್ತುದಿತ್ತಿನ ನೆಕ್ಕ್ ಪಾಂಡ ಉಂದು ಅರೆಪು ಇಯಾವುಜಿ ಅಂಚದ ಒಂತೆ ನೀರು ಎಕ್ಸ್ಟ್ರಾ ಪಾಡೊಡು ಆಪುಂಡು. ಒಂತೆ ನೀರು ಪಾಡೊನ್ವೆನ್. ನೀರು ಪಾಡ್ದ್ ಹದ ಮಲ್ತುದು ಗೆತ್ತೊಂಡೆ. ಅರೆಪು ಮಾತ್ರ ಸಣ್ಣ ಕಡೆಯೋಡಾಪುಂಡು. ನಿಕುಲು ಒಗ್ಗರಣೆಗೆ ನೀರುಳ್ಳಿ ಪಾಡ್ದು ಜರಂಡ ಇತ್ತೆ ಪಾಡೊಲಿ. ಇತ್ತೆ ರಡ್ಡ್ ಬೇರ್ ಸೊಪ್ಪು ಪಾಡಿಯನ ಪಜ್ಜಿ ಬೇರ್ ಸೊಪ್ಪು ಅರೆಪು ಕೊದ್ಯನ ಪಾಡೊಡು ಎಡ್ಡೆ ಆಪುಂಡು ಉಂದುಲ. ಒಗ್ಗರಣೆಗ್ಲ ಬೇರ್ ಸೊಪ್ಪು ಪಾಡ್ದೆ ಯಾನ್. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆ. ಗಟ್ಟಿ ಬೇಯನಗ ಉಪ್ಪು ಪಾಡ್ದೆ ಖಾಲಿ ಅರೆಪುಗೋಸ್ಕರ ಉಪ್ಪು ಪಾಡ್ನಿ ರಡ್ಡೆ. ಇತ್ತೆ ನೆಕ್ಕ್ ಬಾಯಿ ಮುಚ್ಚಿದ್ ಅರೆಪು ಕೊದ್ಯರೆ ಬುಡ್ಪೆ ಯಾನ್. ಲಾಯ್ಕ್ ಕುದಿ ಬರೊಂದುಂಡು. ಬೆಲ್ಲ ಇತ್ತುಂಡ ಇತ್ತೆ ಒಂಚೂರು ಬೆಲ್ಲಲ ಪಾಡೊಲಿ. ಯಾನ್ ಅಡ್ಡೆ ಕಟ್ ಮಲ್ತಿತ್ತಿನೆನ್ ಪಾಡೊನುವೆ ಅಡ್ದ್ ಬೊಕ್ಕ ಬೆಲ್ಲ ಆ್ಯಡ್ ಮಲ್ಪುವೆ. ಚೂರು ತೀಪೆಲ ಬೋಡಾಪುಂಡು ನೆಕ್ಕ್. ಮಸ್ತ್ ಬೆಲ್ಲ ಪಾಡ್ರೆ ಬಲ್ಲಿ ಜಾಸ್ತಿ ತೀಪೆರೆಲ ಅಲ್ಲಿ ರುಚಿಕ್ ಏತ್ ಬೋಡು ಆತೆ ಬೆಲ್ಲ ಪಾಡೊನೊಡು. ಒಂತೊಂತೆ ಆದೆ ಪಾಡುವೆ ದಾಯೆ ಪಂಡ ಅರೆ ಪೂರ ಅಟ್ಟುಂಡು ಒರಾನೆ ದುರ್ತು ಬುಡಿಯೆಡ. ಒಂತೊಂತೆ ಆದ್ ಪಾಡ್ದ್ ಗೆತೊನುವೆ. ಉಂದು ತುಲೆ ಅಡ್ಡೆ ಯಾನ್ ಮಲ್ದಿನ ಒಂತೆ ಗಟ್ಟಿ ಗಟ್ಟಿ ಉಂಡು. ಅಂದ್ ಅರೆಪು ಒಯ್ತೊನಿ ಬೊಕ್ಕ ಮಸ್ತ್ ನಸೆ ಆಪುಂಡು. ನಮ ಮಸ್ತ್ ನಸೆ ಮಲ್ತ್ ಮಲ್ತಂದಂಡ ಅರೆಪು ಪಾಡಿ ಸತಿಗೆ ಪೂರ ಅಡೇಗೆ ಮುದ್ದೆ ಮುದ್ದೆದ ಲೆಕ್ಕ ಆಪುಂಡು ಬುಡ್ಪುಂಡು. ಐಕೋಸ್ಕರ ಒಂತೆ ಗಟ್ಟಿಯೇ ಮಲ್ಪೊಡು. ಗಟ್ಟಿ ಮಲ್ತಿನ ಇಜ್ಜ ಪುಂಡಿ ಮಲ್ತಿನ ಬೊಕ್ಕ ಅರೆಪು ಎಡ್ಡೆಡ್ ಒಯ್ತೊನ್ನಗ ಲಾಯ್ಕ್ ರುಚಿ ಆದ್ ಬರ್ಪುಂಡು. ಸರಿ ಕೊದ್ಯೊಡುಂದು. ಇತ್ತೆ ಯಾನ್ ನೆಕ್ಕ್ ಬೆಲ್ಲ ಪಾಡೊಂದುಲ್ಲೆ. ಚೂರೆ ಬೆಲ್ಲ ಗೆತ್ತೊಂದೆ ರುಚಿಕ್ ಏತ್ ಬೋಡು ಆತೆ. ಮಸ್ತ್ ತೀಪೆ ಬೋಡಿತ್ತಿನಕುಲು ಪಾಡೊನೊಲಿ. ಎಂಕ್ ರುಚಿಕ್ ಏತ್ ಬೋಡು ಆತೆ ಬೆಲ್ಲ ಪಾಡೊನುವೆ. ಖಾರ ತೀಪೆ ಒಂಜೆ ಲೆಕ್ಕ ಇಪ್ಪೊಡು. ಜಾಸ್ತಿ ತೀಪೆ ಆರೆ ಬಲ್ಲಿ ಅಂಚಾದ್ ನಿಗಲ ಟೇಸ್ಟ್ ದ ಮಿತ್ತ್ ಪಾಡೊನ್ಲೆ ನಿಕುಲು. ಮಿಕ್ಸ್ ಮಲ್ಪೆ ಬೆಲ್ಲ ಪಾಡ್ದೆ ಬೊಕ್ಕ. ಕುದಿ ಬರ್ರೆ ರೆಡಿ ಆತುಂಡು. ಅಂಡ ಅದಗನೆ ಬಂದ್ ಮಲ್ಪರೆ ಬಲ್ಲೆ ಒಂಜಿ 5 ನಿಮಿಷ ಅಂಚ ಸರಿಟ್ ಕುದಿ ಬರ್ರೆ ಬುಡೊಡು ಉಂದೆನ್. ಸರಿಟ್ ಕೊದ್ಯೊಡುಂದು. ಐಕಾದ್ ಯಾನ್ ಇತ್ತೊಂದು ಬಾಯಿ ಮುಚ್ಚಿದ್ ಒಂತೆ ಕೊದ್ಯರೆ ಬುಡ್ಪೆ ಉಂದೆನ್. ಒಂಜಿ 5 ನಿಮಿಷಡ್ದು ಬೊಕ್ಕ ಉಂದು ಎಂಚ ಕುದಿ ಬರೊಂದುಂಡು ತೂಲೆ. ಇತ್ತೆಲ ಮಸ್ತ್ ದಪ್ಪ ಆತುಜಿ. ಉಂದು ಇತ್ತೆ ಅಡ್ಡೆ ಒಂತೆ ಅರೆಪುಡು ಬೊದುಲ್ ಲೆಕ್ಕ ಆಪುಂಡು. ಅಡ್ದ್ ಬೊಕ್ಕ ಉಂದು ಲಾಯ್ಕ್ ಆದ್ ಸೆಟ್ ಆಪುಂಡು. ಮಸ್ತ್ ಟೇಸ್ಟ್ ಆಪುಂಡು. ನುರ್ಗೆ ಸೊಪ್ಪು ಪಾಡ್ದ್ ಮಲ್ತಿನ ಪತ್ರ ಎಡ್ಡೆ. ನಿಕುಲು ಇಂಚ ಒರ ಟ್ರೈ ಮಲ್ಪುಲೆ. ಬೊಕ್ಕ ನಿಗಲ ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಇತ್ತೆ ಯಾನ್ ಗ್ಯಾಸ್ ಆಫ್ ಮಲ್ಪುವೆ. ಒಂತೆ ಚಪ್ಪೆ ಆವೊಂದು ಬೈದುಂಡು. ಒಂತೆ ಪೊರ್ತು ದೀದ್ ಬೊಕ್ಕ ಅವೆನ್ ತಿನೊಡು. ಅದಗದಗನೆ ತಿಂಡವು ಅರೆಪು ಪೂರ ಒಯ್ತೊಂದು ಇಪ್ಪುಜಿ. ರೆಡಿ ಆತುಂಡು ನುರ್ಗೆದ ಪತ್ರ ಎಡ್ಡೆ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕುಲ ಟ್ರೈ ಮಲ್ಪುಲೆ. ಬೊಕ್ಕ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪಿನಕುಲು ಆಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.